ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನು ಬಂಡಸ್ಸನ್ನು ಫ್ರೈ ಮಂತದ್ದು ತೋಚ್ಪಾ ಒಂದುಲ್ಲೆ ಅವೇನು ಇಂಚಂ ಫ್ರೈ ಮನ್ಪುನಿ ಪಂದು ತುಕನ್ನಿ ಬಲಿ. ಬಂಡಸ್ಸನ್ನು ಅರ್ಧ kg ದೆತ್ತೊಂದೆ. 1 ಟೇಬಲ್ ಸ್ಪೂನ್ ದಾತು ಮುಂಚಿದ ಪುಡಿ, ಅರ್ಧ ಟೀ ಸ್ಪೂನ್ ದಾತು ಮಂಜಲ್ದ ಪುಡಿ, ಗರಂ ಮಸಾಲ ಪುಡಿ ಅರ್ಧ ಟೀ ಸ್ಪೂನ್ ದಾತು, ಅಂಚನೆ ಲಿಂಬೆ ಪುಳಿತ ನೀರು, 1 ಟೇಬಲ್ ಸ್ಪೂನ್ ದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟು, ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೇತು ಬೋಡು ಪಂದು ತೂದು ಪಾಡೊನ್ನಿ. ನನಂದೇನು ಸರಿಟ್ ಮಿಕ್ಸ್ ಮಂತೊನೋಡು. ಮಸಾಲೆ ಮತ್ತು ಬಂಡಸ್ಸಿಗೆ ಸರಿಟ್ ಪತ್ತೋಡು. ಅಂಚಂದೇನು ಮಿಕ್ಸ್ ಮಂತದು ಅರ್ಧ ಗಂಟೆದ ಪೊರ್ತು ಮ್ಯಾರಿನೇಟ್ಗೆ ಬಿಡೋಡು. ಮುಂಚಿದ ಪೊಡಿ ಪಾಡ್ನಾಗ ನಿಕ್ಲೆ ಖಾರಗೇತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಇತ್ತೆ ಒಂಜಿ ಪ್ಯಾನ್ಗೆ ಬಂಡಸ್ಸನ್ನು ಪಾಡೊಂದುಲ್ಲೆ. ಯಾನಂದೇನು ಅರ್ಧ ಗಂಟೆದ ಪೊರ್ತು ಮ್ಯಾರಿನೇಟ್ ಮಂತೊಂದೆ. ಗ್ಯಾಸನ್ನು ಐ ಫ್ಲೇಮುಡು ದೀದು ಇಂದೆತ ನೀರು ಆಜಿನೇಟ ಇಂದೇನು ಬೇಯ್ಪವನೋಡು. ಯಾನಂದೆಕ್ ನೀರನ್ನು ಪಾಡೊಂದಿಜಿ ಆಂಡ ಬಂಡಸಿಡಿತ್ತಿನ ನೀರು ಬುಡೊಂದುಂಡು ತುಲ್ಲೆ ತೊಜ್ಪಾ ಒಂದುಲ್ಲೆತೆ ನೀರು ಆಜಿನೇಟ ನಮ್ಮಂದೇನು ಬೇಯ್ಪವನೋಡು. ಖಾಲಿ ಪ್ಯಾನ್ಗೆ ಯಾನಂದೇನು ಪಾಡೊಂದೆ. ಇತ್ತ ತುಲ್ಲೆ ನೀರು ಆಜಿದುಂಡು ತೊಜ್ಪಾ ಒಂದುಲ್ಲೆ ತುಲ್ಲೆ ನೀರು ಮಾತ ಆಜಿದುಂಡು. ನಮ್ಮ ಬಂಡಾಸನ್ನು ಫ್ರೈ ಮನ್ಪುಗ ಇತ್ತೊಂಜಿ ಪ್ಯಾನ್ಗೆ 3 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆನು ಪಾಡೊಂದುಲ್ಲೆ. ಶುಂಠಿ ಸಣ್ಣ ಮೂರ್ದಿನ, ಅಂಚನೆ ಒಂಜಿ ನೀರುಳ್ಳಿ ಸಣ್ಣ ಮೂರ್ದಿನ ಇಂದೇನು ಒಂತೆ ಪೊರ್ತು ಪೊದುಪೋಡು. ನೀರುಳ್ಳಿದ ಕಲ್ಲರ್ ಇತ್ತ ತುಲೆ ಒಂತೆ ಚೇಂಜ್ ಆವೊಂದು ಬೈದುಂಡು. ಲೈಟೆಡ್ ಕಲ್ಲರ್ ಚೇಂಜ್ ಆನಾಗ ಈಕ್ ಕಾಯಿ ಮುಂಚಿನ ಪಾಡೊಂದುಲ್ಲೆ. ರೆಡ್ ಕಾಯಿ ಮುಂಚಿ, ಅಂಚನೆ ಒಂಜಿ ಕ್ಯಾಪ್ಸಿಕಮ್ ನೇನು ಒಂತೆ ಪೊರ್ತು ಪೊದುಪೋಡು. ಕಾಯಿ ಮುಂಚಿನ ಪಾಡ್ನಾಗ ನಿಕ್ಲೆ ಖಾರಗೇತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಒಂತೆ ಪಾಡೊಂಡ ಯಾವು. ನಮ್ಮ ಎಕಡೆ ಬಂಡಸ್ಸಿಗೂ ಉಪ್ಪುನು ಪಾಡೊಂದ. ಐಕೆ ಇತ್ತಂದೇಕು ಒಂತೆ ಉಪ್ಪುನು ಪಾಡೊಂಡ ಯಾವು. ಇತ್ತೆ ನೆಸಲ್ ತಪ್ಪುನು ಪಾಡೊಂದುಲ್ಲೆ. ನೆಸಲ್ ತಪ್ಪು ಪಾಡೊನ್ನೆ ಒಂತೆ ಪೊರ್ತು ಇಂಚನೆ ಮಿಕ್ಸ್ ಮಂತೊಂಡಾಂಡು. ನಮ್ಮಂದೇಕ್ ಬಂಡಸ್ಸನ್ನು ಪಾಡೊನೋಡು. ಎಕಡೆ ನಮ್ಮ ಬೇಯ್ಪದು ದೀವೊಂದತೆ ಆ ಬಂಡಸ್ಸನಂದೇಕ್ ಪಾಡೊನೋಡು. ಬಂಡಸ್ಸನ್ನು ದಾಲ ನೀರು ಪಾರ್ದು ಬೇಯ್ಪೋಡು ಪಂದಿಜ್ಜೆ ಐತ ನೀರು ಬುಡ್ನೇಟ ಬೇಯ್ಪಂಡ ಯಾವು. ಮುಲ್ಪ ಯಾನು 5 ನಿಮಿಷ ಐ ಫ್ಲೇಮುಡುಂದೇನು ಫ್ರೈ ಮಂತೊಂದುಲ್ಲೆ. 5 ನಿಮಿಷ ಮಾತ್ರ ಐ ಫ್ಲೇಮುಡು ದೀದು ಫ್ರೈ ಮಂತುಂಡ ಯಾವು. ಇತ್ತೆ 10 ನಿಮಿಷದ ಪೊರ್ತುಂದೇನು ಲೋ ಫ್ಲೇಮುಡು ದೀದು ಫ್ರೈ ಮಂತೊಂಡಾಂಡು. ಬಂಡಸ್ಸನ್ನು ಫ್ರೈ ಮನ್ಪುನಾಗ ಅವೇನು ತಿರ್ಗದೆ ಫ್ರೈ ಮಂತೊನ್ನೋಡು. ಇಜಣ ಒಂಜಿ ಸೈಡ್ ಮಾತ್ರ ಫ್ರೈ ಆಪುಂಡು. ಈ ರೆಸಿಪಿನ ನಿಕ್ಲೋರೆ ಟ್ರೈ ಮಂತುತುಲೆ ಮಸ್ತ್ ಎಡ್ಡೆ ಆಪುಂಡು. ಬಂಡಸ್ಸನ್ನು ಇಷ್ಟ ಮನ್ಪುನಕ್ಲೆಗೆ ಈ ರೆಸಿಪಿಲ ಇಷ್ಟ ಆಪುಂಡು. ಇತ್ತೆ ಬಂಡಸ್ ಫ್ರೈ ಮಂತದಾತುಂಡು. ನನಂದೇಕ್ ಕೊತ್ತಂಬರಿ ಸೊಪ್ಪುನು ಪಾಡೊಂದುಲ್ಲೆ. ಬಂಡಸ್ ಫ್ರೈ ನಿಕ್ಲೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚನೆ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೋಚಿ. ಥ್ಯಾಂಕ್ ಯು.